ಮಾತಿರಗ್ಲ ಎಂಚಲ್ಲರು ನಿಕುಲ್ತು ಓದಲರು Bhavya Rithesh tulu blogs to buy. So thank you so much nikala support nikala love ga inchane support matandupule. So ini nama pirunji cooking vlog barondolla ini nama ಊರ್ದ ಕೋರಿ ಸುಕ್ಕ ಮನ್ಪುನ್ ಇಂಚ ಪಂತು ಪೋಂದುಲ್ಲ. ಸೊ ಎನ್ನ ಮಾಮಿನ ರೆಸಿಪಿ ಇದು. ಸೊ ಆರ್ ಎಂಚ ಡಿಫ್ರೆಂಟ್ ಆದ ಕೋರಿ ಸುಕ್ಕ ಪಂತು ನಮ್ಮ ಮುಲ್ಪ. ಸೊ ಒಂದು ಒನ್ ಆಫ್ ದ ಮೋಸ್ಟ್ ರಿಕ್ವೆಸ್ಟೆಡ್ ವಿಡಿಯೋ ಕೋರಿ ಸುಕ್ಕ ಮಸ್ಟ್ ಫೇಮಸ್ ಎನ್ನ ಮಾಮಿನ ಕೋರಿ ಸುಕ್ಕ ಪಂಡ ಮಸ್ಟ್ ಫೇಮಸ್ ಮಾತಿರಗ್ಲ ಇಷ್ಟ ಊರು. ಸೊ ಅವು ಇಲ್ಲಿ ಮಂತೊಂದುಲ್ಲ ಮಾತೆಲ್ಲ ತೂಲೆ ಎಲ್ಲ ಟ್ರೈ ಮಂತದ ತಿತ್ ಕಮೆಂಟ್ ಸೆಕ್ಷನ್ ಎಂಚ ಆತಂದು ಪಂದು ಕಮೆಂಟ್ ಮಂತ್ಲೆ ಪೈಂತೆಲ್ಲ ಖುಷಿ ಆಪುಡು ಒಂಜಿ ಟ್ರೈ ಕೊರ್ನಾಯ್ಕ. So thank you for watching. Stay tuned. Ini nama kori sukka manpuna vidana mulpa tupondula. Kori sukka manpere bodaina samagri radda tomato avan elelliya piece mant cut manpodu onji munchina 10-15 ಎಸೆಲು ಬೆಳ್ಳುಳ್ಳಿ ಒಂಜಿ ಕಪ್ ಕೊತ್ತಂಬರಿ ಇಜನ ಒಂಜಿ ಕಾಲ್ ಕಪ್ ಜೀರಿಗೆ ಒಂಜಿ ಟೀ ಸ್ಪೂನ್ ಎಡ್ಡೆ ಮುಂಚಿ ಅರ್ಧ ಟೀ ಸ್ಪೂನ್ ಮೆಂತೆ ಒಗ್ಗರಣೆಗೆ ಬೇವ್ರೆ ಬೊಕ ಮುಲ್ಪ ನೀರುಳ್ಳಿ 3-4 ಮೀಡಿಯಂ ಸೈಜ್ಗೆ ತೊಂದ ಬೊಕ ಮುಂಚಿ ಮುಲ್ಪ ಉದ್ದ ಮುಂಚಿ ಬೊಕ ಕುದ್ದೆ ಮುಂಚಿಗೆ ತೊಂದ ಒಂಜಿ 19 ಉದ್ದ ಮುಂಚಿ ಬೊಕ ಒಂಜಿ ಆಜಿಡ್ದಿಯಲ್ಲಿ ಕುದ್ದೆ ಮುಂಚಿ ಬೊಕ 1.5 kg ಕೋರಿಗೆ ತೊಂದೆ ಮುಲ್ಪ. ಫಸ್ಟ್ ನಮ್ಮ ಮಸಾಲ ರೆಡಿ ಮಾಡ್ಬೋಡು ಐಕ್. ಸೊ ಒಂಜಿ ಪ್ಯಾನ್ಗೆ ಉದ್ದ ಮುಂಚಿ ಬೊಕ ಕುದ್ದೆ ಮುಂಚಿನ ಪಾಡೋಡು ಅವನ್ ಶೋಕ್ ಮಂದು ಫ್ರೈ ಮಾಡ್ಬೋದು ನಮ್ಮ ಆಯ್ತ ಮಿತ್ತು ಚೂರು ಎಣ್ಣೆ ಅವನ್ ಶೋಕ್ ಮಂದು ಫ್ರೈ ಮಾಡ್ಬೋದು. ಒಂದು ಲಾಯ್ಕಾದ ಫ್ರೈ ಆಯ್ಪೊಕ್ಕ ಐಕ್ ಚೂರು ಬೇವ್ರೆ ಪಾಡೋಡು ಬೇವ್ರೆ ಲಾಯ್ಕಾದ ಫ್ರೈ ಆಯ್ಪೊಕ್ಕ ಚೂರು ಮೆಂತೆ ಚೂರು ಎಡ್ಡೆ ಮುಂಚಿ ಒಂದೇನು ಮಾತೆನ್ನ ಪಾಡ್ದು ಶೋಕುಡು ಮಿಕ್ಸ್ ಮಾಡ್ಬೋದು. ಫಸ್ಟ್ ಒಂದು ಪೊಡಿ ಮಸಾಲಾಗ ಬೊಕ ಒಂಜಿ ಕಪ್ಪುದಾದ ಕೊತ್ತಂಬರಿ ಪಾಡೋಡು ಒಂದು ಶೋಕಾದ ಕಾಯಿ ಬೊಕ ನಮ್ಮ ಒಂದೇನು ಬೇತ ಪ್ಲೇಟಿಗೆ ಟ್ರಾನ್ಸ್ಫರ್ ಮಾಡ್ಪೋಗ ಚೂರು ತಂಡ ದೀಕಾವೇನು ಆಯ್ಪೊಕ್ಕ ಸೇಮ್ ಪ್ಯಾನ್ಗೆ ಚೂರು ಎಣ್ಣೆ ಪಾಡ್ದು ಪಿರ ಐಕ್ ಒಂಜಿ ಮುಂಚಿ ಗ್ರೀನ್ ಮುಂಚಿ ಬೊಕ್ಕ ಚೂರು ಶುಂಠಿ ಒಂದೇನು ಪಾಡ್ದು ಶೋಕ್ ಮತ್ತು ಫ್ರೈ ಮಾಡ್ಕೊಡು ಫಸ್ಟ್. ಆಯ್ಬೊಕ ಸೇಮ್ ಪ್ಯಾನ್ಗೆ ಚೂರು ಬೇವ್ರೆ ಪಾಡ್ದು ಫ್ರೈ ಮಾಡ್ಬೋದು. ಆಯ್ಬೊಕ ಸೇಮ್ ಪ್ಯಾನ್ಗೆ ಪಿರ ನೀರುಳ್ಳಿ ಮುಲ್ಪ ನಮ್ಮ ಏತ ಪಾಡ್ನ ತೆಡ್ಡೆ ನಮ್ಮ ಮಸ್ತ್ ಟೇಸ್ಟ್ ಆದ ಹಾಪುಂಡು. ನೀರುಳ್ಳಿ ಮಸ್ತ್ ಕಮ್ಮೆನ ಆದುಪ್ಪುಂಡು ನಮಗೆ ಕೋರಿ ಸುಕ್ಕ. ಸೊ ಒಂದಿನ ಮಾತ ಪಾಡ್ದು ಶೋಕ್ ಮಂತ್ ಫ್ರೈ ಮಾಡ್ಬೋದು. ನೀರುಳ್ಳಿದ ಕಲರ್ ಚೇಂಜ್ ಹಾಪುನಪ್ಪ ಫ್ರೈ ಮಾಡ್ಬೋದು ನಮ್ಮ. ಅವು ಫ್ರೈ ಆದ ಕಲರ್ ಚೇಂಜ್ ಆಯ್ಬೊಕ್ಕ ಐಕ್ ಚೂರು ಬೆಳ್ಳುಳ್ಳಿ ಪಾಡ್ದು ಫ್ರೈ ಮಾಡ್ಕೊಡು ಪಿರ. ಇತ್ತೆ ಒಂದು ಪರ್ ಶೋಕತ್ ಫ್ರೈ ಆತರು ಐಕ್ ನಮ್ಮ ಜೀರಿಗೆ ಪಾಡೊಡಿತ್ತೆ నేను ಪೂರ ಪಾಡ್ದು ಶೋಕಾದ್ ಮಿಕ್ಸ್ ಮಾಡ್ಕೊಡು.
ಮಾತ ಶೋಕತ್ ಫ್ರೈ ಆಯ್ಪೊಕ್ಕ ಅವೆಲ್ಲ ಕೂಲಾಯರೆ ತಂಡಾಯ ದಿಯೋಡು ಅವು ಇತ್ತೆ ಕೂಲಾನಾಗ ನಮ್ಮ ಫಸ್ಟ್ ಫ್ರೈ ಮಂದಿನ ಮುಂಚಿತ ಸಾಮಗ್ರಿ ಇತ್ತೆ ತಂಡಾತನ ಇತ್ತವೇನು ಮಿಕ್ಸಿಟ್ ಪಾಡ್ದು ಸಣ್ಣ ಮಂತ್ ಪೊಡಿ ಮನ್ಪೊಡು ಒಂದು ಪೊಡಿ ನಮ್ಮ ದಿಯೋಲಿ ಒಂಜಿ ಫ್ರಿಡ್ಜ್ ನಮ್ಮ ಒಂಜಿ ಹೇಟ್ ಟೈಟ್ ಕಂಟೈನರ್ ಪಾಡ್ದು ನಮ್ಮ ಫ್ರಿಡ್ಜ್ ಒಂಜಿ ಏತ್ ಸಮಯನ ದಿಯೋಲಿ ನಮ್ಮ ಆಯ್ಕೆ ನಮ್ಮ ಒಂದೇನು ಸಪ್ರೇಟ್ ಆದ ಪೊಡಿ ಮನ್ಪೊಡು ಅವು ಏತ್ ಸಣ್ಣ ಆವಡು ಪಂದ್ರೆ ಈತು ಮಸ್ತ್ ಪೊಡಿ ಅದು ಪೊಡವು ಆಯ್ಕೆ ನೀರು ಪಾಡ್ದು ಕಡಿಯೋಡು ಇತ್ತೆ ನಮ್ಮ ಕೋರಿನ ಮುಖ ಬೇಯದೀಕ ಫಸ್ಟ್ ಒಂಜಿ ಪ್ಯಾನ್ ದೀದು ಐಕ್ ಚೂರು ಎಣ್ಣೆ ಪಾಡ್ದು ಐಕ್ ಬೇವ್ರೆ ಪಾಡ್ಕ ಫಸ್ಟ್ ಒಗ್ಗರ್ನೆಗೆ ಬೇವ್ರೆ ಪಾಡಿ ಪೊಕ್ಕ ಐಕ್ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿದ ಕಲರ್ ಚೇಂಜ್ ಆಪ್ನಬಿಟ್ಟು ಶೋಕ್ ಮಂತ್ ಫ್ರೈ ಮಾಡ್ಕೊಡವೇನ ಮುಲ್ಪ ತೂವೊಲಿ ನಿಕ್ಲಿಗೆ ನೀರುಳ್ಳಿ ಶೋಕಾದ ಬೇದನು ಐಕ್ ಇತ್ತೆ ಟೊಮ್ಯಾಟೊ ಪಾಡ್ಗ ನಮ್ಮ ಮುಲ್ಪ ಕೋರಿ ಸೊಕ್ಕಾಗ ಪುಳಿ ಯೂಸ್ ಮಂತೊಂದಿಚ್ಚ ಐಕ್ ನಮ್ಮ ರಟ್ಟು ಟೊಮ್ಯಾಟೊಗೆ ತೊಂದ ಇತ್ತೆ ಕೋರಿ ಪಾಡ್ಗ ಕೋರಿ ಪಾಡ್ದ ಆಯ್ಪಕ ಶೋಕ್ ಮಂತ್ ಮಿಕ್ಸ್ ಮನ್ಪುಗ ನೀರುಳ್ಳಿ ಟೊಮ್ಯಾಟೊ ಬೇವ್ರೆ ಕೋರಿನ ಲಾಯ್ಕ್ ಅದು ಕಂಬೈನ್ ಮನ್ಪುಗ ಮಿಕ್ಸ್ ಮನ್ಪುಗ ಐಕ್ ಚೂರ್ ಮಂಜಲ್ದ ಪುಡಿ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ತೂವೊಲಿ ಮಸ್ತ್ ಎಲ್ಯ ಸ್ಪೂನು ಲಾಯ್ಕ್ ಹತ್ ಮಿಕ್ಸ್ ಮನ್ಬುಗ ಇತ್ತೆ ಉಪ್ಪು ಪಾಡ್ಗ ನಮಕ್ ಟೇಸ್ಟಿಗೆ ಏತು ಬೋಡು ಆತ್ ಉಪ್ಪು ಅವು ಕೋರಿ ಬೇನಾಗ ಶೋಕಾದ ಉಪ್ಪು ಒಯ್ತೊಂಡು ಐಕಿತ್ತೇನೆ ಉಪ್ಪು ಪಾಡ್ಗ ಇತ್ತೆ ನಮ್ಮ ಈ ಕೋರಿಗೆ ನಮ್ಮ ಕಡೆದತಿ ಅವು ಮಸಾಲ ಪಾಡ್ಗ ಒಂದು ಮಸಾಲ ಪಾಡಿ ಬೊಕ್ಕ ಕೋರಿ ಶೋಕಾದ ಬೇಯಿ ಬೊಕ್ಕ ನಮಕ್ ಪುಲಿ ಮುಂಚೆ ಆದ್ಲ ಮನ್ ಪುಲಿ ಉಂದೇನು ನಮಕ್ ಸುಕ್ಕ ಪೋಡಿತ ಬೊಕ್ಕ ತಾರಾಯ್ದ ಅರೆಪ್ ಪಾಡೋಲಿ ಐಡ್ ದುಂಬು ಖಾಲಿ ಈ ಅರೆಪ್ಪುಡು ನಮಕ್ ಪುಲಿ ಮುಂಚೆ ಆಪೋಡು ಕೋರಿ ಕಡೆನ ಅರೆಪ್ಪಾರ್ದು ಶೋಕ್ ಮತ್ತು ಮಿಕ್ಸ್ ಮನ್ಪುಡು ಲಾಯ್ಕ್ ಮತ್ತು ಮಿಕ್ಸ್ ಮಂತಿ ಪೊಕ್ಕ ಚೂರು ಬೇಯರೆ ದೀಕ ನಾ ಮುಲ್ಪ ಕೋರಿನ ಇತ್ತೆ ಶೋಕ್ ಮಂತ್ ಬೇದನ್ ಕೋರಿ ಐಕ್ ಪಿರ ನೀರುಳ್ಳಿ ಪಾಡ್ಗ ಇತ್ತೆ ಮಿಕ್ಸಿಗೆ ನಮ್ಮ ಸುಕ್ಕದ ಅರೆಪುನು ರೆಡಿ ಮನ್ಪುಗ ಐಕ್ ಚೂರು ಬೆಳ್ಳುಳ್ಳಿ ಚೂರು ಜೀರಿಗೆ ತಾರೆ ನಾ ಮುಲ್ಪ ಒಂಜಿ ತಾರೆಗೆ ತೊಂದ ಪಂಡ ರಡ್ಡು ಗಡಿ ಅವಿನ ಪೂರ ಪಾಡ್ದು ಮಿಕ್ಸಿಡ್ ಸಣ್ಣ ಮನ್ಪುಗ ಅವು ಏತ್ ಅದಕ್ಕೆ ಬರೋಡು ಪಂಡಾಂಡ
ಸುಕ್ಕ ಬೋರ್ಡಿನಾತ್ ಸಣ್ಣ ಮನ್ಪುಗ ಅವೆನಿತ್ತೆ ಕೋರಿದ ಪುಲಿ ಮುಂಚಿ ಮಿತ್ತು ಪಾಡ್ದು ಶೋಕ್ ಮಂತ್ ಮಿಕ್ಸ್ ಮನ್ಪುಗ ಅವು ಶೋಕ್ ಅದು ಮಿಕ್ಸ್ ಮಂತಿ ಬೊಕ್ಕ ಐಕ್ ಬೇವ್ರೆ ಬಿರ್ಕುಗ ಬೇವ್ರೆ ಪಾಡ್ನ ಶೋಕ್ ಅದು ಪರಿಮಳ ಬರ್ಪುಡು ಇತ್ತೆ ಕೋರಿ ಸುಕ್ಕ ರೆಡಿ ಮುಲ್ಪ ಟೇಸ್ಟಿ ಆಯ್ನ ಕೋರಿ ಸುಕ್ಕ ರೆಡಿ ಆತಂದು ನಿಕುಲು ಮಾತ ಈ ಕೋರಿ ಸುಕ್ಕನ ಇಲ್ಲ ಟ್ರೈ ಮಂತದ ತಿತ್ತು ಕಮೆಂಟ್ ಸೆಕ್ಷನ್ ಎಂಚಾತನ್ ಪಂದು ಪಲ್ಲೆ ಎನ್ನ ಮಗಳು ಟೇಸ್ಟ್ ಮಂತ್ ಎಂಚಾತನ್ ಪಂದು ಪಂದಲ್ಲ ಅಲ್ಲಿಗೆ ಮಸ್ತ್ ಇಷ್ಟ ಕೋರಿ ಸುಕ್ಕ ಬಂದು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಇಂಚನೆ ಸಪೋರ್ಟ್ ಮನ್ಪುಲೆ